Richiamo con diritto.
ಉಳ್ಳಾಳ ಬರಿಕುಗುತ್ತು ಚಾವಡಿಡು ಇನ್ನೆತ್ತಿ ದಿನ ಶುಕ್ರವಾರ ದಿನ ಕಾಂಡದ ದೈವಿಕ ಕಾರ್ಯಕ್ರಮ ಬಾರಿ ಪೊರ್ಲು ನಡತಂಡು ಕಾಂಡ ಮಹಾಗಣಪತಿ ಹೋಮ ಅಂಚನೆ ನಾಗದೇವರಿಗೆ ನಾಗತಂಬಿಲ ಅಂಚನೆ ಉಪ್ಪುಳಿ ತಾಯಿಗೆ ಪೂಜೆ ಪುನಸ್ಕಾರ ಅಂಚನೆ ಪರಿವಾರ ದೈವಲಯನ ರಾವ್ ಗುಡಿಗೆ ಆರಾಧನೆ ಅಂಚನೆ ನಮ್ಮ ಕಲ್ಲುಟ್ಟೆಪ್ಪೆ ಪಂಜುರ್ಲಿಗೆ ಆರಾಧನೆ ಪೂಜೆ ಪುನಸ್ಕಾರದ ಒಟ್ಟಿಗೆ ಬುಕ್ಕ ಗುಳಿಗಜ್ಜೆಗಳ ಆರಾಧನೆ ಮಂತೊಂದು ಇತ್ತ ಒರಂಬ ಮುಕ್ಕಾಲಿರ್ದು 10 ಗಂಟೆದ ಉಲೈ ಚಪ್ಪರ ಮುಹೂರ್ತ ಪಂಡದ ಕಾರ್ಯಕ್ರಮ ಇತ್ತಂಡು ಅವಲ ಪೊರ್ಲುಡೆ ನೆರವೇರದು ಚಪ್ಪರ ಮುಹೂರ್ತ ಪಂಡ ದೊಂಪ ಏರನು ಈ ದೊಂಪ ದೈವರು ನಮ್ಮ ಈ ವೈದ್ಯನಾಥ ಜುಮಾದಿ ಬಂಟ ನರ್ತನ ಸೇವೆ ಕೊರ್ಪಿನಿಂಚಿನ ಜಾಗ ಆ ಕಳತ ದೊಂಪನ ಏರಿಕೆ ಮಂತು ಇತ್ತ ನನ್ನ ಬುಕ್ಕದ ಕಾರ್ಯಕ್ರಮ ಪೂರ ಸಾಂಗವಾದ ನಡಪೆರುಂಡು ಅಂಚನೆ ಭಂಡಾರ ಬಯ್ಯಡು ಬುಕ್ಕ ಈ ಚಪ್ಪರ ಏರಿಕೆ ಆಯ್ ಬುಕ್ಕ ಆ ಚಪ್ಪರದ ಒಂಜಿ ತೋರಣ ಮನ್ಪೆರ್ಲ ಉಂಡು ಐಕೆ ಪರಂದು ಬಜ್ಜೆ ಪೂರ ಕಟ್ಟದು ಐತ ಒಂಜಿ ತೋರಣದೆಲ್ಲ ಒಂಜಿ ಒಂಜಿ ಅಲಂಕಾರ ಮನ್ಪಿನ ಒಂಜಿ ಕೆಲಸ ಎಲ್ಲ ಆರೆ ಉಂಡು ಬುಕ್ಕ ಐತ ಉಲಾಯ್ಡು ಉಪ್ಪುನ ಸಿಂಗದಡಿ ಬುಕ್ಕ ಕೊಡಿಯಡಿ ಐತೆಲ್ಲ ಕೆಲಸ ಈತ ಆರೆ ಉಂಡು ಅವಲ ನಮ್ಮ ವೈದಿಕ ಚಾಕರಿ ಮನ್ಪಿನ ಅಖಿಲ್ ಐನು ಮನ್ಪೆರುಲ್ಲೇರು ಇದು ಒಂದು ಪೂರ ಕಾರ್ಯಕ್ರಮ ಇನ್ನು ನಮ್ಮ ಕುಟುಂಬದ ಸರ್ವ ಸದಸ್ಯರನ್ನ ಸೇರಿಗಡು ಒಂದು ಪೂರ ಆಂಡು ಹಿರಿಯರು ಉಳ್ಳೇರು ಅಂಜೇರಿ ಪೂರ ಟ್ರಸ್ಟ್ದಕ್ಕೆಲ್ಲ ಉಳ್ಳೇರು ಅಧ್ಯಕ್ಷರು ಉಳ್ಳೇರು ಜಂಟಿ ಕಾರ್ಯದರ್ಶಿ ಖಜಾಂಜಿ ಸರ್ವ ನಮ್ಮ ಕುಟುಂಬದ ಸರ್ವ ಸದಸ್ಯರು ಇತ್ತದು ಈ ಕಾರ್ಯಕ್ರಮ ಇನ್ನು ಭಾರಿ ಪೊರ್ಲುಡು ಆಂಡು ನನ್ನ ಮಧ್ಯಾಹ್ನಕ್ಕ ನಮಕ್ಕೆ ಒಂಜಿ ಕಿನ್ನೆ ಮಟ್ಟದ ಅನ್ನ ಸಂತರ್ಪಣೆ ಅಂಚನೆ ಇನಿ ವಿಶೇಷವಾದ ನಮ್ಮ ಲೋಕಸಭಾ ಕ್ಷೇತ್ರದ ಕುಡ್ಲದ ಲೋಕಸಭಾ ಕ್ಷೇತ್ರದ MP ಆಯ್ನ ನಳಿನ್ ಕುಮಾರ್ನ ಬರೋಲ್ಲೇರು ಈಡೆ ಸೊ ಆರೆಲ್ಲ ಸ್ವಾಗತ ಮಂತಂದು ಆರೆಗೆ ಒಂಜಿ ನಮ್ಮ ಮಾನದಿಗೆಲ್ಲ ಮಾನ್ಪೇರುಲ್ಲ ಐದು ಬುಕ್ಕ ಬಯ್ಯಡು ಬಾರಿ ಮಲ್ಲ ಒಂಜಿ ಭಂಡಾರ ಬರ್ಪಿನ ಒಂಜಿ ಕೆಲಸ ದೈವಸ್ಥಾನ ನಮ್ಮ ವೈದ್ಯನಾಥ ದೇವಸ್ಥಾನದ ವೈದ್ಯನಾಥ ಜುಮಾದಿ ಬಂಟಲ್ನ ಭಂಡಾರ ನಮ್ಮ ಈ ಚಾವಡಿಗೆ ಬರರೆ ಉಂಡು ಅವು ಅಲ್ಲಿ ತರದು ಎಲ್ಮ ಗಂಟೆಗೆ ಭಂಡಾರ ಪಿದಡುಂಡು ಆ ಭಾರಿ ಒಂಜಿ ಭವ್ಯ ಮೆರವಣಿಗೆ ಐನ ಇಂಕಲ್ ಭಂಡಾರನ ಈಡೆ ಪತಂದು ಬರ್ಪ ಮೂಲು ಬತ್ತಿ ಬುಕ್ಕ ಭಂಡಾರನ ಸಿರಿ ಸಿಂಗಾರಡು ಅಲಂಕಾರ ಮಾಡ್ತದ್ದು ಎಲ್ಲರದು ಬುಕ್ಕ ನಮ್ಮ ವೈದ್ಯನಾಥ ಜುಮಾದಿ ಬಂಟಗೆ ನೇಮ ನಡಪೆರುಂಡು ಇನ್ನಿತ ಕಾರ್ಯಕ್ರಮ ಇದ ಮುಟ್ಟ ಆಯ್ನವು ಬುಕ್ಕ ನಾನು ಆಪಿನವು ಏನಕ್ಕೆ ಈ ಕಾರ್ಯಕ್ರಮಕ್ಕೆ ಈ ಒಂಜಿ ಭಂಡಾರ ಮೆರವಣಿಗೆಗೆ ಭಂಡಾರ ಬರ್ಪನೆಕ್ಕೆ ನಮ್ಮ ಕುಟುಂಬದ ಸದಸ್ಯರು ಮಾತ್ರ ಅತ್ತಂದ ಈ ಉಳ್ಳಾಲದ ಬೈಲದ ಪೂರ ನಾಗರಿಕರು ಪೂರ ಹಿರಿಯರು ಪೂರ ಬಂಧು ಮಿತ್ರರು ಪೂರ ಸಂಘ ಸಂಸ್ಥೆದ ಕೆಲ ಪೂರ ಬತ್ತದ ಈ ಕಾರ್ಯಕ್ರಮನ ಯಶಸ್ವಿ ಮಂತು ಕೊರಡು ಪಂಡದು ಯಾನ ಇಂಕೆಲ್ಲ ಕುಟುಂಬದ ಪರವಾದ ಯಾನ ವಿನಂತಿ ಮಂತಂದಿಲ್ಲ.